ನನಗೆ ಗೊತ್ತುಜ್ಜಿ ದೇವರನ ಹಣೆ ಬರಟೆ ಬೇಲೆ ಓಲ್ ಬರೆತಿರು ಪಂದಂದು ಕೆಲವರು ಆಪುಂಡು ಮನಿ ಪಂದ ಕುಲ್ದಿಪ್ಪುನಾಗ ದೇವರದಾದ ಪರೀಕ್ಷೆ ಮಂತೊಂದುಲ್ಲೆರ ದಾಯ ಇಂಚ ಒಂದುಂಡು ಪಂದು ಮತ್ತೆ ಫೀಲ್ ಆಪುಂಡು ಪಂಡ ಒಂಜಿ ಕೊಟ್ಟು ಬೇಲೆ ಪೋಂಡು ಒಂಜಿ ಕೊಟ್ಟು ತಿಲ್ಲಡಿ ಇಪ್ಪುಂಡು ಬೊಕ್ಕ ಒಂಜಿ ಕೊಟ್ಟು ಯೂಟ್ಯೂಬ್ದ ವ್ಯೂಸ್ ಡೌನ್ ಆತಂಡು ಒಂಜಿ ಕೇಟ್ರಿಂಗ್ ಜನ ಕೇಟ್ರಿಂಗ್ ನಿಕ್ಲೆ ಬರೀ ಇಷ್ಟ ಆಯ್ತು ಒಂಜಿ ಮೆಸೇಜ್ ಪಾಡ್ಲೆ ಬೊಕ್ಕ ಒಂಜಿ ನಿಕ್ಲೆಗ್ ಹೋಸ್ಟಿಂಗ್ ವಿತ್ ಮ್ಯೂಸಿಕ್ ಒಂಜಿ ಆಜಿ ಸಾರಾಗ ಏನು ಮಂತು ಕೊರ್ಪೆ ನಿಕ್ಲೆ ಫಂಕ್ಷನ್ ಮದ್ಮೆ ಬರ್ತ್ಡೇ ಆ್ಯನಿವರ್ಸರಿ ಇತ್ತಿನ ಪನ್ಲೆ ಮಂತು ಕೊರ್ಪೆ ಏನು ಆಜಿ ಸಾರಾಗ ಅವಾಯ್ ಬೊಕ್ಕ ಬುಕ್ಕದಾಯ್ತು ಪಂಡೆ ಏನೋ ನಾಟಕ ಪ್ರದರ್ಶನ ಆಗಿತ್ತಂಡ ಎಂಕ್ಲ ರಿಕ್ಷಾ ಡ್ರೈವರ್ ಪಂಪಿನ ನಾಟಕ ಅವೈಲೇಬಲ್ ಉಂಡು ನಿಕ್ಲ ಪನ್ಲೆ ಎಂಕ್ ಪಾತಿರುವೆ ಆಯ್ತ ಕಮ್ಯುನಿಟಿ ಪೋಸ್ಟ್ ಆಯ್ತು ಉಂಡು ನಾಟಕದ ಪೋಸ್ಟರ್ ಕಮ್ಯುನಿಟಿ ಪೋಸ್ಟರ್ ಪಾರ್ದೆ. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬೆರುವಾಸ್ತುಲು ಟಾಕ್ಸ್. ಸೊ ಇನ್ನಿದಾದ ವ್ಲಾಗ್ ಪಂದ್ಪಂಡ ಎಂಕ್ ನಿಕ್ಲ ಚೂರು ಪಾತಿರ್ಗ ಪಂದಾಂಡ ಅದಕ್ಕೋಸ್ಕರ ರಪ್ಪ ವ್ಲಾಗ್ ಸ್ಟಾರ್ಟ್ ಮಂತೆ. ಆ್ಯಕ್ಚುಲಿ ಅದು ಏನ ಕಮ್ಯುನಿಟಿ ಇಟ್ಕೊಡ್ದಿತ್ತೆ ಇನ್ನು ವ್ಲಾಗ್ ಇಜ್ಜೆ ಇಂಟರ್ವ್ಯೂ ಪೋಂದಿಲ್ಲ ಪಂದಂದೆ ಇಂಟರ್ವ್ಯೂ ಪೋದು ಬತ್ತೆ ಓಲ್ದಾದ ಪಂದು ಬೊರ್ಚಿ ಸದ್ಯಾಗ ಅವು ಬೊರ್ಚಿ ಅವು ಜಾಬ್ ಆಪ್ಲಕ್ಕ ತೋಜಿ ಬಿಕಾಸ್ ನೈಟ್ ಡ್ಯೂಟಿ ಮಾತು ಇಪ್ಪುಂಡು ಕ್ಯಾನ್ಸರ್ ಅದು ಬೊರ್ಚಿ ನಮಕ್ ನೈಟ್ ಡ್ಯೂಟಿ ಬಂಗ ಆಪುಂಡತೆ ಅದಕ್ಕೋಸ್ಕರ ಅಂಚ ಇನ್ನಿದಾದ ವ್ಲಾಗ್ ಪಂದ್ಪಂಡ ಒಂಜಿ ಎಂತ ಜಾಬ್ ಬುಡ್ನಿ ದುಂಬುದ ಅವು ಮಸ್ತ್ ಜನ ಕ್ವಶನ್ಸ್ಗೆ ಏನು ಅಂತಾರೆ ಇಂಕ ದೂರ ಆವಂತ ಗೊತ್ತು ನಿಕ್ಲಿಗ ಒಲ್ಪ ದುಂಬು ಮಸ್ತ್ ದೂರ ಪೋವಂತ ಏನು ಎರಡು ಬಸ್ ಬನ್ನ ಮತ್ತು ಲೇಟ್ ಆವಂತ ನಂಚ ಅದು ಬಂಗಾಂಡ್ ಪಕ್ಕಿತ ಹೋಸ್ಟಿಂಗ್ ಮತ್ತು ಬುಕ್ಕ ಏನಿದ್ದವರ ಆ ಜಾಬ್ ಏನೇ ಕ್ವಿಟ್ ಮಂತೆ ಆ ಜಾಬ್ ಬಗ್ಗೆ ಜಾಸ್ತಿ ಪಾತ್ರ ಬುಡ್ಚಿ ಅಂಚ ನೆಕ್ಸ್ಟ್ ನಾನು ಐಡೆ ಜಾಬ್ ತಗೊಂದಿಲ್ಲ ದುಂಪು ಅಂತ ಫೀಲ್ಡ್ ಬೊಡ್ಚಿ ಬೇರೆ ಫೀಲ್ಡ್ ತೂಕ ಬಂದಿಲ್ಲ ಏನು ಅಂಚ ಇನ್ನೇ ಒಂಜಿ ಹಾಸ್ಪಿಟಲ್ದಕ್ಕೆ ಪೋದಿತ್ತೇನೆ ಬೇರೆದಕ್ಕೆ ಎಂತ ಮೇಯ್ನಾದ ದಾದ ಪಂಡ್ರಪ್ಪಿ ದಾಡ್ನಿ ಪಂಡ ನಮ್ಮ ಲೈಫ್ ಸುಮಾರು ಜನನ ಮೀಟ್ ಆಪ ಕೆಲವರು ನಮಕ್ ಗುರ್ತ ಇಪ್ಪುಜಿರಿ ಕೆಲವು ನಮಕ್ ಗುರ್ತ ಇಪ್ಪುಜಿರು ಅಕ್ಲಿನ ತೂದು ಬೊಕ್ಕನ ಮಕ್ಕಳ ಪಾತಿರ್ದು ಬೊಕ್ಕ ಅಕ್ಲು ನಮಕ್ ಗುರ್ತಾಪೇರು ಇದು ಫಾರ್ ಎಕ್ಸಾಂಪಲ್ ಸೋಷಿಯಲ್ ಮೀಡಿಯಾ ಪಂಡ ಫೇಸ್ಬುಕ್ ಅವಡ್ ಇನ್ಸ್ಟಾಗ್ರಾಮ್ ಅವಡ್ ಟ್ವಿಟರ್ ಅವಡ್ ನಮ್ಮ ಕೆಲವು ಜನಕ್ಲಿನ ಮಾತ್ರ ಫಾಲೋ ಮನ್ಪುವ ನಮಗೆ ಗುರ್ತೇ ಪೂಜಾಕಿಲ್ಲ ಅದು ಬೊಕ್ಕ ಪಾತಿರ್ದು ಗುರ್ತಾಪ ದೇವಿರ್ ನಮಕ್ ಆಲ್ರೆಡಿ ಬರೆದಿಪ್ಪರಿಗೆ ಇಂಚಿನ ಮನೆ ಇಂಚಿನಕ್ಲಿನ ಭೇಟಿ ಆವಡು ಬಂದಂತ ಅನ್ಸದು ಫಸ್ಟ್ ನಮ್ಮ ಒಂದು ನರಮನೆ ನಿಂತಿದ್ದಾಗ ನಮ್ಮ ಒಂದು ಜಡ್ಜ್ ಮನ್ಪುವಾಕ್ಲಿನ ಅಲ್ಲಿಗೆ ಭಾರಿ ಗತ್ತಿಯ ಅಲ್ಲಿ ಎದುರು ತೂನಗನೆ ಅಲ್ಲಿಗೆ ಭಾರಿ ಗತ್ತಿಯ ಅಲ್ಲಿ ಕೋಕಾಯಿ ಉಂಟದಲ್ಲ ಪೋಪೆ ಬಂದಲ್ಲಿಗೆ ಅನ್ಸ ಮತ್ತ ಪನ್ಪಡ ಆಟಿಟ್ಯೂಡ್ ಅಲ್ಲಿಗೆ ಬಂದ ಆನೆ ಏಪ ಆ ನರಮನೆ ಬರ್ತದ ನಮ್ಮಡ ಪಾತಿರ್ದಿರ ಅದಾಗ ಮಾತ್ರ ನಮಗೆ ಗೊತ್ತಾಪನ್ ಓಕೆ ನಮ್ಮ ಒಪಿನಿಯನ್ ತಪ್ಪು ಕೆಲವರು ಸರಿಯಾದಿಪ್ಪೆಲ್ಲ ಯಾರು ಕೆಲವರು ತಪ್ಪಾದಿಪ್ಪೆಲ್ಲ ಯಾರು ಗೊತ್ತಾಡೆ ಎನ್ನ ಲೈಫ್ ನಂಚ ಕೆಲವಾತೀನಿ ಯಾನ್ ಬೇತಕ್ಲಿಗೆ ಎಂದಿನೆಲ್ಲ ಉಂಡು ಬೇತಕ್ಲಿ ಎನ್ನ ಬಗ್ಗೆ ಏನಿದಿನೆಲ್ಲ ಉಂಡು ಯೂಶುವಲ್ ಅದು ಯಾನು ಕಾಮನ್ ಅದಿಂಚ ಹಪ್ಪಿದೆ ಪೋನಾಗ ಮತ್ತೆ ಯಾನು ತೆಲ್ತೊಂದು ಪತ್ತೊಂದು ಮತ್ತೆ ಉಪ್ಪು ಜನ ಮನೆ ಫುಲ್ ಸ್ಟ್ರಿಕ್ಟ್ ಆದಿಪ್ಪುಂಡು ಆಟಿಟ್ಯೂಡ್ ಪಂದ್ಲಕ ನಿಪ್ಪುಂಡು ಗೊತ್ತಾಡೆ ಅನ್ಸ ಅದು ಕೆಲವರು ಪಂತಿನ ಉಂಡು ಗೊತ್ತಾಂಡೆ ಅಲ್ಲಿಗೆ ಒಟ್ರಸ್ ಆಟಿಟ್ಯೂಡ್ ಉಂಡು ಮಾರ್ರೆ ಬಾಲ್ ಪಾಪದ ಕಳ್ಳ ಮತ್ತೆ ಪಾತ್ರೆ ಎಲ್ಲ ಮಾರ ಅಂಚನೆ ಪಾತ್ರೆಲ್ಲ ಕೇಂದ್ರ ನಿಂಕ್ ಒಬ್ಬ ಅಕ್ಲಿ ಬಂತಿನಲ್ಲ ಉಂಡು ಯಾನ್ ಸತ್ಯನ ತಿಜಾಂಡಿ ಈತ್ ಎಂಚ ಪಂಡ ನಾರ್ಮಲ್ ಅದೇ ಇಪ್ಪುವ ಈತಂಜಿ ತಳಗ ಹತ್ತಿಗೆ ಟೆನ್ಷನಲ್ಲಿ ಇಜ್ಜಿನಿಕ್ ಈತ ಫುಲ್ ಫ್ರೆಂಡ್ಲಿ ಅದಿಪ್ಪುವ ಪಂದಂತ ಐಕ್ಕೇ ಪನ್ಪು ನಮ್ಮ ಒಂಜಿ ನರಮನೇನು ಏಪಲ ತೂದೋರನ್ನು ಜಡ್ಜ್ ಮನ್ಪೆರ ಬಲ್ಲಿ ಪಂದಂದು ಯಾನು ಸುಮಾರು ಸಲ ಹೆಂಗೆ ಆತನು ಯಾನು ಬೇತಕ್ಲಿನ ತುದೇನು ಅಕ್ಲಿ ಪಾತರಂದಿಪ್ಪಿನಾಗ ಮಾತಾಡ ತೂದ್ಲ ತೋದಿಲ್ಲಕ ಮನ್ಪಿರೋತನ ಕೆಲ ಗುರ್ತದಕ್ಕೆಲ್ಲ ಅದಕ್ಕೆ ಅಂದ್ರೆ ಎಂಚಿನ ಮಾರ ನಮ್ನೆ ಗತ್ತು ಯಬ್ಬಾ ಇಂಚೆಪ್ಪರ ಬಲ್ಲಿತ್ತನು ಅನ್ಸು ಮತ್ತೆ ಏನು ಯಾನೆ ಆಂಡ್ ಏಪಾಕಲು ಒಂಚ ನಮ್ಮ ಪಾತಿರ್ದಿರ್ತುಲಿ ಬರ್ತದ್ದು ಫುಲ್ ಕ್ಲೋಸ್ ಅದ ಅಪ್ಪ ಗ್ಯಾನೇನು ಶಯ್ಯಾನಿ ಚಿನ್ನರೆ ಬಲ್ಲಿತ್ತನತ್ತ ಏತೊಂಜಿ ಎಡ್ಡ ಜನ ಮಾರೆ ಅನ್ಸ ಮತ ಅಪ್ಪನ್ ಗೊತ್ತಾಡೆ ಅಂಚ ಯಾನೆ ನಿಕ್ಲಿಗ್ಲ ಪನ್ಪನ್ ಬೇಗ ಓವೆಲ್ನ ಜಡ್ಜ್ ಮನ್ಪೆರೆ ಪೋರ್ಚಿ ಪನ್ಪೆರ ಡೋಂಟ್ ಜಡ್ಜ್ ಬುಕ್ ಬೈ ಇಟ್ಸ್ ಕವರ್ ಒಂಜಿ ಪುಸ್ತಕದ ಬೈಂಡ್ ಅಂತೂದು ಅಥವಾ ಐತ ಫ್ರಂಟ್ ಪೇಜ್ ಅಂತೂದು ಆ ಬುಕ್ ಎಂಚ ಉಂಡು ಪನ್ಪುನೆನ್ನ ನಮ್ಮ ಫಸ್ಟಿಗೆ ನಿರ್ಧಾರ ಮನ್ಪೆರೆ ಬಲ್ಲಿ ಬುಕ್ ಎಡ್ಡಂಡ ಇಜ್ಜ ಬುಕ್ ಎದುರುಪ್ಪು ನಂಚಿನ ಮೇನ್ ಬೈಂಡ್ ಇಜ್ಜೆ ಅವೆಂತೂದೆ ಬುಕ್ ಪುದರದಾದ ಬೆಂದು ದಾತನ ದಾನ ಮಾರಪ್ಪ ನಮ್ಮ ಬುಡ್ಪ ನಮ್ಮ ಆಯ್ತ ಉಲೈಡಿಪ್ಪು ನಂಚಿನ ಅಂಶ ಸಾರಾಂಶದ ಅದೆಲ್ಲ ಉಪ್ಪುಂಡತೆ ಅವು ಮಸ್ತ್ ನಮಕ್ ದಾದ ಪನ್ಪುನು ಎಡ್ಡೆ ಒಂದು ಒಪಿನಿಯನ್ ಕೊರಲೆಲ್ಲ ಸಾಧ್ಯ ಉಂಡ ಹಿಡ್ದು ಬ್ಯಾಡ್ ಒಂದು ಬರ್ಪುನೆಲ್ಲ ಸಾಧ್ಯ ಉಪ್ಪುಂಡು ಅಂಚ ಅದು ಓವೆನ್ ಒಂಜಿ ತೂ ಅಂದೆ ಪತ್ತಂದೆ ನಮ್ಮ ಫಸ್ಟಿಗೆ ಜಡ್ಜ್ ಮನ್ಪೆರೆ ಬಲ್ಲಿ ಅಂಚ ಅವು ಆ ವಸ್ತು ಯಾದಿಪ್ಪಡು ನರಮನಿ ಯಾದಿಪ್ಪಡು ಅಂಚ ನಿಕ್ಲೆ ಪನಡು ಪಂದಾಂಡು ಅಂಚ ಪನೊಂದುಲ್ಲೆ ಇದು ವ್ಲಾಗ್ ಬಂದಾಗ ಲೇಟ್ ಆವು ಚೂರು ನೈಟ್ ಲೇಟ್ ಆವು ಬೊಕ್ಕ ಒಂದು ಡ್ರೆಸ್ ಬತ್ತದು ನೆತ್ತೋಯ್ತಾ ಮೀಶೋದನೆ ಎಂಕ್ ದಾದನ ಲೈಕ್ ಆಯ್ಜಾತ್ ದಾದನ ಮಸ್ತ್ ಒಂದು ಇಂಕ್ ರಿಟರ್ನ್ ಮನ್ಪುಟ್ಟು ಟೈಟ್ ಆಪುಂಚು ರಿಟರ್ನ್ ಮನ್ಪುಡಿ ನಾನು ಐ ಕ್ಯಾನ್ಕ್ಲಿ ತೋಚ್ಪಾಯಿಜಿ ಕಡು ಪಿದಡ್ನಾಗ ವ್ಲಾಗ್ ಮನ್ಪುಡು ಪಂದ್ಲೆ ಎನ್ನಿಯ ಮಂತಿಜಿ ನಾನು ಬೊಕ್ಕದ ಪಂಡ ನನಗೆ ಗೊತ್ತುಜ್ಜಿ ದೇವರನ ಹಣೆ ಬರಟೆ ಬೇಲೆ ಓಲ್ ಬರೆತಿರು ಪಂದಂದು
ದಾದನ ಮಾರೆ ಕೆಲವರು ಟೆನ್ಷನ್ ಆಪುಂಡು ಕೆಲವರು ಆಪುಂಡು ದಾದನ ರೆಡ್ಡನೆ ಬರದಿಪ್ಪಿರ್ದೆ ರೈಕಿನ್ಸ ಒಂದು ದಾನ ಪಂದಲ ಆಪುಂಡು ತೂಕ ದಾದಾಪುಂಡು ಪಂದಿನಿ ಕೆಲವು ಎಡ್ಡೆ ಬೇರೆ ಮಿನಿತ್ತಿನ ಪಲ್ಲೆ ಇಂಕ್ ಮೇಯ್ನ್ ಅದೊಂದು ಟೈಮಿಂಗ್ ಎಡ್ಡೆ ಉಪ್ಪಡು ಕೊಂಚ ಮ್ಯಾನೇಜ್ಮೆಂಟ್ ಸಿಸ್ಟಮ್ ಅಲ್ಪ ಚೂರು ಎಡ್ಡೆ ಉಪ್ಪೋಡು ಕಚ ಕಚ ಮಂತೊಂದು ಚಾಡಿ ಕಿಡಿ ಪನ್ನೊಂದು ಅಂಚ ಮತ್ತೆ ಪರ ಎದುರೊಂಜಿ ಪಿರ ಒಂಜಿ ಕೆಲವು ಕೊಟ್ಟರು ಮತ್ತು ಪಾತ್ರೆ ಇರುತ್ತೆ ಇಂಕ ಅವು ಮತ್ತು ಬಿಲ್ಕುಲ್ ಇಷ್ಟೇಜಿ ಅಂಚ ಅವು ಮತ್ತು ಬೊಡ್ಚಿ ತುಕ ಹೋಪಿಂಗ್ ಫಾರ್ ದ ಬೆಸ್ಟ್ ಆಯ್ ಬೊಕ್ಕ ಡ್ರಾಮಾ ಪಂದಿತ್ತೆ ಯಾನೇನ ಡ್ರಾಮಾ ಆಯ್ತಾ ಪೋಸ್ಟರ್ ಯಾನ್ ಕಮ್ಯುನಿಟಿಡ್ ಪಾಡ್ದೆ ತೂಲೆ ನಿಖಲ್ ರಿಕ್ಷಾ ಡ್ರೈವರ್ ಪನ್ಪುನಂಚಿನ ಡ್ರಾಮಾ ಇಂಕಲ್ನ ನಿಖಲ್ನ ಊರುಡು ನಿಖಲನ್ ಸಂಘ ಸಂಸ್ಥೆ ಮಿನಿ ಇತ್ತರ ಪಂದಾಂಡೆ ಇರಾಂಡಲ ನಿಖಲ್ನ ಊರುಡು ನಾಟಕದ ದಾಂಡ್ಲ ದೀಪರು ಪಂದಿತ್ತಂಡ ದಯಮಂತಿದ್ದು ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಪ್ರದರ್ಶನಗೋಸ್ಕರ ಎಂಕಲ್ನ ರಿಕ್ಷಾ ಡ್ರೈವರ್ ಪನ್ಪುನ ನಾಟಕ ಒಂಜಿ ಎಡ್ಡೆ ಸಮಾಜಗೊಂಜಿ ಎಡ್ಡೆ ಒಂಜಿ ದಾದ ಪನ್ಪುನ ಸಮಾಜಗೊಂಜಿ ಎಡ್ಡೆ ವಿಷಯನ ಗೊಪ್ಪುನಂಚಿನ ಒಂಜಿ ನಾಟಕ ಎಂಕಲ್ನ ನಂಚಾದಿಪ್ಪುನಾಗ ನಿಕ್ಲೆಗ ಬುಕ್ ಮನ್ಪೆರಿತ್ತನ ಬುಕ್ ಮನ್ಪ್ಲೆ ಅಂಚನೆ ಕುಡೊಂಜಿ ನಾಟಕ ಉಂಡು ತುಯಿಲ ಕಾತ್ತು ಪನ್ಪುನಂಚಿನ ನಾಟಕ ಆಯ್ತ ವಿಡಿಯೋ ಕ್ಲಿಪ್ಸ್ ಯಾನ್ ಎಲ್ಲಂಜಿ 14 ತಾರೀಕಿಗೆ ಐತೆ ಡ್ರಾಮಾ ಉಂಡು 17 ತಾರೀಕಿಗೆ ಬೂರು ಮೇ ಬಿ ಗೊತ್ತುಜಿ ದಾದ ಪಂದ ತೂಕ ದಾದ ಆಪುಂಡು ಪಂದೆಂದು ಅಂಚನೆ ಹೋಸ್ಟಿಂಗ್ ಅಂಚನೆ ನನ್ನ ಫಂಕ್ಷನ್ ಮಾತ್ರ ಸ್ಟಾರ್ಟ್ ಆಪುಂಡು ನಿಕ್ಲೆ ಕಮ್ಮಿಡು ಮಂತ್ ಕೊರ್ಕ ವಿತ್ ಮ್ಯೂಸಿಕ್ಲ ಬರ್ಪುಂಡು ಮನೆ ಮ್ಯೂಸಿಕ್ ಸಿಸ್ಟಮ್ ಇಪ್ಪುಂಡು ಅದೇ ಸೌಂಡ್ ಸಿಸ್ಟಮ್ ಅವು ಸೇರ್ದೆ ಹೋಸ್ಟಿಂಗ್ ಚಾರ್ಜ್ ಮತ್ತು ಸೇರ್ದು ಒಂಜಿ ಆಜಿ ಸಾರಾಗ ಮಂತು ಕೊರೊಲಿ ದಯಚಿನ ಮ್ಯೂಸಿಕ್ ಸಿಸ್ಟಮಿಗೆ ಮೂಜಿ ಮುಜರ್ ಸಾರ ಮುಟ ಉಂಡು ಅಂಚ ಅದೇ ಹೋಸ್ಟಿಂಗ್ ಪ್ಲಸ್ ಮ್ಯೂಸಿಕ್ ಸೇರ್ದು ಒಟ್ಟಿಗೆ ಆಜಿ ಐನ ಅಂಚ ಮಂತು ಕೊರೊಲಿ ತೂಕದ ಪಂಪ ಅಂದ ಈಗಲೇ ವಿನಿ ಫಂಕ್ಷನ್ ಇತ್ತಿನ ಏನ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು ತಿಳಿ ಅವು ಬಿಸ್ನೆಸ್ ಓರಿಯೆಂಟೆಡ್ ನಂಬರ್ ಆ ನಂಬರಿಗೆ ನಿಕ್ಲಿ ಮೆಸೇಜ್ ಹತ್ರ ಕಾಲ್ ಮಂತರ ನಾಡ್ ಅಂಚದು ಎಸ್ ಇಂಥ ವ್ಲಾಗ್ ಚೂರು ಶಾರ್ಟ್ ಆಪುನ ಅದು 4 ನಿಮಿಷ ಏನಿದೆ ದಾದ ಪಾತಿರುನಿ ಯಾನ್ ನಿಖಲ ದಾದ ಪನ್ಪುಂದ ಇತ್ತಯಾನ್ ಮಾತ ವಿಷಯ ಎಲ್ಲ ಪಂತಯಾನ್ ಕೆಲವರು ಆಪುಂಡು ಮನಿ ಪಂದ ಕುಲ್ದಿಪ್ಪುನಾಗ ದೇವರ ದಾದ ಪರೀಕ್ಷೆ ಮಂತೊಂದುಲ್ಲೇರ ದಾಯ ಇಂಚ ಒಂದುಂಡು ಪಂದು ಮತ್ತು ಫೀಲ್ ಆಪುಂಡು ಪಂಡ ಒಂಜಿ ಕೊಟ್ಟು ಬೇಲೆ ಪೋಂಡು ಒಂಜಿ ಕೊಟ್ಟು ತಿಲ್ಲಡಿ ಇಪ್ಪುಂಡು ಒಂಜಿ ಕೊಟ್ಟು ಯೂಟ್ಯೂಬ್ದ ವ್ಯೂಸ್ ಡೌನ್ ಆತಂಡು ಮಾತ ಒಂಥರ ಪ್ರಾಬ್ಲಮ್ ಪನ್ಪನ್ನಾಗ ಚೂರು ಬೇಜಾರು ಆಪುಂಡು ಅಂಚನೆ ಗೊತ್ತು ದಾದ ಪಂದದ ಮುಖದ ಪಂಡ ಯಾನ್ ಕೊಡಂಜಿ ಪಂಡೆ ಒಂಜಿ ಗುಡ್ ನ್ಯೂಸ್ ಉಂಡು ಪಂದಂದು ಆ ಗುಡ್ ನ್ಯೂಸ್ ಆಯ್ನಾದ ಬೇಗ ನಿಕ್ಲೆ ಗೊತ್ತಾಪುಂಡು ಆ ಗುಡ್ ನ್ಯೂಸ್ ಅವು ಹ್ಯಾಪನ್ ಪಂಡ ಅವು ಆವಡು ಅದಕ್ಕೆ ನಿಕ್ಲಿಗೆ ಪನ್ಪ್ಯಾನ್ ಆವಡು ದುಂಬ ಪಾನ್ಪುಜಿಯಾನ್ ಅಂಚ ಅವೇ ನನ್ನ ಜನವರಿ ದುಂಬು ಬೇರೆ ನಾಡೋಡು ಪಂದು ಇಲ್ಲ ಯಾನ್ ಜನವರಿ ದುಂಬು ಬೇಳೆ ನಾಡೋಡು ಪಂದು ಇಲ್ಲ ಯಾನು ಗೊತ್ತುಜಿ ತಿಕ್ಕೊಂಡ ಇಜ್ಜ ಪಂದಂದು ತೂಕ ದಾದಾಪುಂಡು ಪಂದಂದು ಐದೊಂದು ಕ್ಯಾಟ್ರಿಂಗ್ ಮಾತ್ರ ಉಂಡು ಸುಮಾರು ಕ್ಯಾಟ್ರಿಂಗ್ ಉಂಡು ನಿಕ್ಲಿಗ್ಲ ಅವು ಬೊಕೊಂಜಿ ಕ್ಯಾಟ್ರಿಂಗ್ ಮಿನಿ ನಿಕ್ಲಿಗೆ ಬರ್ಪರ್ ಪಂದಿತ್ತನ ಇರಾಂಡ್ಲ ಪೊಂಜೋಲಿ ಪನ್ಪನು ನಿಕ್ಲಿ ಕ್ಯಾಟ್ರಿಂಗ್ ಬರ್ಪರ್ ನಿಕ್ಲಿ ಕ್ಯಾಟ್ರಿಂಗ್ ಬರ ಮನಸ್ಸುಂಡು ಕ್ಯಾಟ್ರಿಂಗ್ ಪೋದು ಗೊತ್ತಿತ್ತನು ಪಂದಾಂಡ ನಿಕ್ಲಿ ಕುಡ್ಲ ದಕ್ಕಲಿ ಆದಿತ್ತನ ಕುಡ್ಲ ಉಪ್ಪುನಗಡೆ ಒಲ ಓಕೆ ಆದಿತ್ತನ ಹೆಂಗೆ ಕೊಂಚಿ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು ಆ ನಂಬರ್ಗೆ ಒಂಚಿ ಮೆಸೇಜ್ ಪಾಡ್ಲೆ ನಿಕ್ಲು ಹಾಯ್ ಯಾಂಕೆ ಕ್ಯಾಟ್ರಿಂಗ್ ಬರ್ರೆ ಇಂಟ್ರೆಸ್ಟ್ ಉಂಡು ಪಂದದ ಒಂದು ಮೆಸೇಜ್ ಪಾಡ್ಲೆ ಇಂಕ ನೆಕ್ಸ್ಟ್ ಜನ ಬೋಡಿ ಇಂಕ 21 ಮಗು ಒಂಚಿ 10 ಜನ ಬೋಡು 25ಗೂ 10 ಜನ ಒಂದು ನವಂಬರ್ 25 10 ಜನ ಬೋಡು ಕ್ಯಾಟ್ರಿಂಗಿಗೆ ಅಂಚ ಅದು ಎಲ್ಲ ಇತ್ತರನ ಪಾಲ್ನೆ ಅಂಚ ಓಕೆ ಸಮ ಅಪಂಡ ಒಂಜಿ ಕೇಟ್ರಿಂಗ್ ಜನ ಕೇಟ್ರಿಂಗ್ ನಿಕ್ಲೆ ಬರ ಇಷ್ಟ ಒಂದು ಮೆಸೇಜ್ ಪಾಡ್ಲೆ ಬೊಕೊಂಜಿ ನಿಕ್ಲೆಗ್ ಹೋಸ್ಟಿಂಗ್ ವಿತ್ ಮ್ಯೂಸಿಕ್ ಒಂಜಿ ಆಜಿ ಸಾರಾಗ ಏನು ಮಂತು ಕೊರ್ಪೆ ನಿಕ್ಲೆ ಫಂಕ್ಷನ್ ಮದ್ಮೆ ಬರ್ತ್ಡೇ ಆ್ಯನಿವರ್ಸರಿ ಇತ್ತನ ಪನ್ಲೆ ಮಂತು ಕೊರ್ಪೆ ಯಾನು ಆಜಿ ಸಾರಾಗ ಅವಾಯ್ ಬುಕ್ಕದಾಯ್ತ ಪಂಡ ಏನು ನಾಟಕ ಪ್ರದರ್ಶನ ಆಗಿತ್ತಂಡ ಎಂಕ್ಲ ರಿಕ್ಷಾ ಡ್ರೈವರ್ ಪಂಪನಂಚಿನ ನಾಟಕ ಅವೈಲೇಬಲ್ ಉಂಡು ನಿಕ್ಲೆ ಪನ್ಲೆ ಇಂಕ್ ಪಾತಿರುವೆ ಆಯ್ತಾ ಕಮ್ಯುನಿಟಿ ಪೋಸ್ಟ್ ಆಯ್ತು ಉಂಡು ನಾಟಕದ ಪೋಸ್ಟರ್ ಕಮ್ಯುನಿಟಿ ಪೋಸ್ಟರ್ ಪಾರ್ದೆ ಯಾನು ತೂಲೆ ನಿಕಲ್ ಅಂಚ ಸಮ ಪಂಡ ನನ್ನ ತಿಕ್ಕಗ ನನ್ನ ಎಲ್ಲದ ವ್ಲಾಗಡ್ ಟಾಟಾ ಟೇಕ್ ಕೇರ್ ಬೈ ಸಿಯಾ.